ಒಂತುಂಡಲ ನೇರ್ಪೇರು, ಕುಳ್ಳುಂಡಲ ನೇರ್ಪೇರು, ಜೆತ್ತಿನಳ ನೇರ್ಪೇರು, ಕೆಲಸ ಮಂತನಳ ನೇರ್ಪೇರು, ಕೆಲಸ ಮಲ್ಪಂದೆತ್ತಿನಳ ನೇರ್ಪೇರು, ತಿರುಗಿರ ಮೊಂಡಲ ನೇರ್ಪೇರು. ಈ ಪ್ರಪಂಚಡು ನೆರಂದು ಪುಣ್ಪಂಡ ಒಂಜೆ ಒಂಜಿ ವಿಷಯ ಕೋಪದಗಲ ಬತ್ತದು ಪುಗರು ಅಂಚಿನ ಸಂದರ್ಭ ಸೈತಿ ಬಕ್ಕ ಸೈತಿನ ಮಾತೆಲ್ಲ ಓತೇರು ಪಾಪ ಎಡ್ಡು ಜನ ಮಾರೆ ಶೇ ಅತ್ತಿವತ್ತೊಂದು ಐದೆ ಹಾಕ್ಯಾರೆ ಸೈತಿ ಬಕ್ಕ ಆತ ಎಡ್ಡೆ ಜನ ಇಂದು ಕಾಲಿ ಕುಸಲ್ ಮಾತ್ರೆ ನಿಖಿಲ್ ಸೈಯರ ಟ್ರೈ ಮಾಡ್ಕೊಡ್ಸಿ. ನಮಸ್ಕಾರ.